ಅಮ್ಮಡ ಪಂಡ ಅಮ್ಮ ಏನ ನೊಂಜಿ ಡ್ರಾಪ್ ಮಲ್ಪಲೆ ಕುಡ್ಲಾಗ ಎಡೆ ಬೇಲದ ಡ್ರಾಪ್ ಏಪಲ್ ಡ್ರಾಪ್ ಮಲ್ಪಿರ್ ಬರೋರು ಎಂಡ್ ಲೇಟನ್ ಅಮ್ಮನೇ ಡ್ರಾಪ್ ಮಲ್ಪಂಡು ಆಣಿ ಅಮ್ಮ ಪಂಡಿರ್ ಇಜ್ಜಿ ಎಂಗ್ ಬಚ್ಚು ನಿಂಕು ಉದಾಸೀನ ಒಂದುಂಡು ಮೇಕೈ ಬೇನೆ ಒಂದುಂಡು ಪಂಡ ಪುಪ್ಪನ ಮಿಸ್ ಕಾಲ್ ಇತ್ತಂಡು ಆಣಿ ಅನ್ನೊಂದು ಅತ್ತಿಗೆನ ಮೆಸೇಜ್ಲ ಇತ್ತು ಅಮ್ಮ ಇಂಚುಲ್ಲೇರು ಬಂದು ಸೊ ಇಂಕ್ ಚೂರು ಕನ್ಫ್ಯೂಷನ್ ಅನ್ ಅಮ್ಮಗ ದಾದ ಮಂತೇರಿ ಕಾಲ್ ದಿದ್ದಾನಾಗ ಇಂಚು ಆತನ ಪಂಡ್ ಪೊಪ್ಪ ಪಾಡ್ದಿನ ಡ್ರೆಸ್ ಬಲ್ತಿದ್ದೀರಿ ಮುಲ್ಪ ಡೋರ್ಲ ಪಾಡ್ದಿಜ್ಜೇರಿ ಇಲ್ಲದ ಡೋರ್ ಇಜ್ಜಿ ಗೇಟ್ ಇಜ್ಜಿ ದಾಲ ಪಾಡ್ದಿಜ್ಜೇರಿ ಆಮೇಲೆ ಇಲ್ಲದ ಅಕ್ಕ ಬರ್ತದೆ ಗೇಟ್ ಒಂಚು ಲಾಕ್ ಮಾಡ್ತದೆ ಅಮ್ಮಗ ಆಕ್ಸಿಡೆಂಟ್ ಆದಿತ್ತಂಡು ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ರಿಚು ತುಳು ಟಾಕ್ಸ್ ಏರ್ ಮಾತೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜಾರ್ ಬೇಗನೆ ಪೋದು ಸಬ್ಸ್ಕ್ರೈಬ್ ಮಾಡ್ಲಿ ಸೊ ಮಸ್ತ್ ಟೈಮ್ ಆ್ಯಂಡ್ ಬ್ಲಾಗ್ ಪಾಡಂದ ಐಕಲ್ ಒಂದು ರೀಸನ್ ಇತ್ತು ದಾ ಪಣ್ಣಾಗ ಅಮ್ಮಗ ಆಕ್ಸಿಡೆಂಟ್ ಆದಿತ್ತಂಡು ಅಂಚ ಅದು ವ್ಲಾಗ್ ಮಲ್ಪೆರ್ನೆ ಟೈಮ್ ಇಜ್ಜಾಂಡು ಅಂಚೆನೆ ಸಂಡೆ ಒಂತೆ ಫ್ರೀ ಆಯಿ ಸೊ ಅಂಚ ಅದೊಂಜಿ ವ್ಲಾಗ್ ಮಲ್ತೀನಿ ಸೊ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಮೆಸೇಜ್ ಮಾತ ಸ್ಟೇಟಸ್ ಪಾಡ್ನ ಮತಕ್ಕೆ ಏನೊಂದಿತ್ತಾರೆ ಅಮ್ಮಗೆ ದಾದಾಯಿನಿ ಅಮ್ಮಗೆ ದಾದಾಯಿನಿ ಪಂದ್ ಸೊ ಈ ವಿಡಿಯೋಡೆ ಯಾನ್ ಮಾತ ವಿಷಯ ಶೇರ್ ಮಾಡ್ಪ ಸೊ ಒಂಜಿ ಕುತ್ತಗಂಡೆ ಮಲ್ದೇರ ಅಮ್ಮ ಹಾಯ್ ಮನ್ಲೆ ತುಲೆ ಚಾ ಕೂಡ ಯಾನೇ ದೀದು ಕೊರ್ನಿ ಅಮ್ಮಗೆ ದಾಲ ಬೇಲೆ ಅಂಪರಪ್ಪುಜಿ ಇಲ್ಲ ರೆಸ್ಟ್ 1 ಮಂತ್ ಆಂಡಿತ್ತೆ ಮುರಾಣಿ 25 ತಾರೀಕಿಗೆ ಒಂಜಿ ತಿಂಗಳು ಫುಲ್ ಅದು ಕಂಪ್ಲೀಟ್ ಆಂಡಿತ್ತೆ ನೆಕ್ಸ್ಟ್ ಎಲ್ಲಂಜಿ 10 ತಾರೀಕಿಗೆ ಪೋಯಾರುಂಡು ಕೂಡ ಹಾಸ್ಪಿಟಲ್ಗೆ ಸೊ ಎಕ್ಸ್ರೇ ದೆತ್ತದ ಅಲ್ಪ ದಾದಾಪುಂಡು ತೂದು ಬುಕ್ಕ ಬ್ಯಾಗ್ ದೆಪ್ಪುಂಡು 6 ವೀಕ್ ಬಂತನು 6 ವೀಕ್ ಕಂಪ್ಲೀಟ್ ಆಪುಂಡು ಎಲ್ಲಂಜಿ 10ಕ್ಕೆ ಸೊ ತೂಕ 6 ವೀಕ್ ಬೇಗ ಕಂಪ್ಲೀಟ್ ಆಪುಂಡ ದೆಪ್ಪುನ್ಯ ಬಟ್ ಆಂಡಲ್ಲ ರೆಸ್ಟ್ ಬೋರ್ಡ್ ಆಪುಂಡು ಸೊ ಅಂಚಾದು ಸೊ ಟೈಮ್ ತಿಕ್ಕುಜಿ ಕಾಂಡೆದ ಬೇಲೆ ಅದು ಇಲ್ಲ ಬೇಲೆ ಪೋದು ಬೇಲೆದ ಅಲ್ಪ ಬೇಲೆ ಮಲ್ತದ್ದು ಇಲ್ಲ ಬರ್ತದೆ ಟಯರ್ಡ್ ಅದು ಪುಂಡು ವ್ಲಾಗ್ ಮಲ್ಪರೆ ಟೈಮ್ ತಿಕ್ಕುಜಿ ಅಂಚಾದು ಸೊ ದಾಲಿಜ್ಜಿ ಒಂಜಿ ಎಲ್ಲಿಯ ವ್ಲಾಗ್ ಮಲ್ಪುಗಾನಿ ಸಂಡೇ ಐತೆ ಸೊ ಬೇಲೆ ಮಾತ ಮುಗೀತದು ನಮ್ಮ ಕುಂಪಾಲದ ಡಿ ಮಾರ್ಟ್ ಕೂಡ ಓಪನ್ ಆತಂಡು ಸೊ ಅಲ್ಪ ಮಾತ ಪೋದು ತಿರ್ಗುದು ಬತ್ತ ಅಂಚಾದು ಶೋಕುಂಡು ಮಸ್ತ್ ಶೋಕುಂಡು ಡಿ ಮಾರ್ಟ್ ಮ್ಯಾಂಗ್ಳೂರುಡ್ದು ಚೂರು ಎಲ್ಲಿಯ ಉಳ್ಳಾಯಿಡು ಮಾತ ಮಸ್ತ್ ಮಲ್ಲ ಇಕ್ಕಟ್ ಆಪುಂಡು ಮ್ಯಾಂಗ್ಳೂರ್ಡು ಬಣ್ಣಗ ಉಂಟೆ ಮಲ್ಲ ಪಂಡ ಒಯ್ಟೆ ಬರೋಡುಂದೇ ಗೊತ್ತಾವದಿಜ್ಜು ಮೂಲ ಪಂಡ ಪೊಸತ್ತತೆ ಫಸ್ಟ್ ಸ್ಟಾರ್ಟಿಂಗ್ ಆತೆ ಅಂಚಾದ ದುಪ್ಪು ಮ್ಯಾಂಗ್ಳೂರುಡು ಒಂಚು ಸೈಡ್ ಡಿಪೋಂಡ ನೆಕ್ಸ್ಟ್ ಸೈಡ್ ಬಣ್ಣಾಗ ಬಿಲ್ಲಿಂಗ್ ಕೌಂಟರ್ ತಿಕ್ಕೊಂಡು ಇಂದು ನೀಟು ಒಯ್ಟೆ ಬರ್ಪುಂಡು ಗೊತ್ತಾಪುಜಿ ಅದು ಫಸ್ಟ್ ಸ್ಟಾರ್ಟಿಂಗ್ ಆಯ್ನಿಟ್ಟು ಚೂರು ಕನ್ಫ್ಯೂಷನ್ ಉಪ್ಪು ನನ್ನತ್ತೆ ಮುಳ್ಪದಕ್ಲಿಗೆ ಮಸ್ತ್ ಕೈತಲ್ಲ ತೊಕ್ಕೊಟ್ಟು ಉಲ್ಲಾಲ ಬೊಕ್ಕ ಕೇರಳ ಹಿಡ್ದು ಮತ್ತು ಮಂಜೇಶ್ವರ ಹಿಡ್ದು ಮತ್ತು ಡಿ ಮಾರ್ಟ್ ಕುಡ್ಲ ಬಂದಿತ್ತಾರೆ ಬಟ್ ಇತ್ತೆ ನನೈತೆ ಕುಡ್ಲಾಡ್ ಜನ ಕಡಿಮೆ ಪೆರೆದ ಅನ್ನ ದಾವಣ ಇಂಚಿದಾಕಲು ಮತ್ತು ಇನ್ನೂ ಎಂಕಲು ಪೋಪ ಸಂಡೇ ಅಲ್ಲತ್ತೆ ಫುಲ್ ಬರುಂದುಳ್ಳಿರು ಗಾಡಿ ಬರುಂದುಂಡು ಸೊ ಅಂಚದು ಮಸ್ತ್ ಪಂಡ ಮಸ್ತ್ ಜನ ಇತ್ತಂಡು ಸೊ ಒಂಜಿ ಎಲ್ಲೇ ಮಟ್ಟಿಟ್ಟು ಶಾಪಿಂಗ್ ಮಲ್ತದ್ದು ಬತ್ತ ಎಂಕಲು ಸೊ ತೂಕ ಕೊರ್ಲೆ ಒಂಜಿ ಕಂಫರ್ಟ್ಲ ಪತ್ತೊಂದು ಬೈದ್ದ ಮಲ್ಲ ಶೋಕುಂಡು ಅದು ಐಲಕ್ಕಿಟ್ಟು ಸರಿ ಅದು ಸೊ ಕಂಫರ್ಟ್ ಇಂಚನೆ ಪೊಕ್ಕಡೆ ಪೊಕ್ಕದ ಕಾಲಿ ಕೈಟ್ ಬರ್ರ ಜೊತೆ ಸೊ ಕಂಫರ್ಟ್ ಬೋರ್ಡ್ ಇತ್ತಂಡು ಪೌಡರ್ ಮಾತು ಅಂಚ ಮಂದೆತ್ತೊಂದು ಎಲ್ಲೆಲ್ಲೆ ಮಟ್ಟದೆತ್ತೊಂದು ಬತ್ತಿನಿ ಅಲ್ಪಡ್ದು ಸೊ ಮಸ್ತ್ ಜನ ಗೊತ್ತಿಜಂಡು ಅಮ್ಮಗೆ ಇಂಚ ಆತನು ಬಂದು ಬೇಲೆಗ್ಲ ಮಸ್ತ್ ಟೈಮ್ ರಜೆ ಮಲ್ತದ್ಲ ಇತ್ತೆ ಸೊ ಏರ್ಲ ಇಜ್ಜಂಡು ಪೊಪ್ಪ ಇತ್ತೇರು ಆ ಟೈಮುಡು ಆಕ್ಸಿಡೆಂಟ್ ಆಯ್ನ ಟೈಮುಡು ಆಕ್ಸಿಡೆಂಟ್ ಆಯ್ನಿ 25 ತಾರೀಕು ಜನವರಿ 25ಕ್ಕೆ ಆಕ್ಸಿಡೆಂಟ್ ಆಯ್ನಿ ಅಮ್ಮಗೆ ದಾದ ಪಣ್ಣಾಗ ಏಪಲ ಬುಡ್ಪುಜೆರೆ ನಾನು ಆಣಿ ದಾದಾನ್ ಪಣ್ಣಾಗ ಎಂಕ್ ಮಸ್ತ್ ಲೇಟ್ ಆಣಿ ಯಾನು 7:20ಗೆ ಮುಲ್ಪಡ್ದು ಬಿದಾಡುವೆ ಇಲ್ಲಾಡ್ದು ಆಣಿ ದಿನ ದಾದನ್ ಪಣ್ಣಾಗ ವಾಪುನ ಇತ್ತು ನಂಚಾದು ಯಾನ್ ಲಕ್ಕನಾಗಲ್ಲ ಲೇಟ್ ಆನ್ ಲಕ್ಕದು ಪಿದಾಡ್ದು ಮಾತಾದು ತಿಂಡಿ ಮಾತ ತಿಂದಾನಾಗ 7:30 ಕರೀನಿ ಯಾನ್ ನಡೆಯುತ್ತನ ರೀಚ್ ನನಗ ಲೇಟ್ ಆಪುಂಡು ಐಕ್ ದಾದ ಮಂತ ಯಾ ಮುಲ್ಪಡ್ದು ಅಮ್ಮಡ ಪಂಡ ಅಮ್ಮ ಏನ ನೊಂಜಿ ಡ್ರಾಪ್ ಮಲ್ಪಲೆ ಕುಡ್ಲಾಗ ಎಡೆ ಬೇಲದ ಡ್ರಾಪ್ ಏಪಲ್ ಡ್ರಾಪ್ ಮಲ್ಪಿರ್ ಬರೋರು ಎಂಡ್ ಲೇಟನ್ ಅಮ್ಮನೇ ಡ್ರಾಪ್ ಮಲ್ಪಂಡು ಆಣಿ ಅಮ್ಮ ಪಂಡಿರ್ ಇಜ್ಜಿ ಎಂಗ್ ಬಚ್ಚು ನಿಂಕು ಉದಾಸೀನ ಒಂದುಂಡು ಮೇಕೈ ಬೇನೆ ಒಂದುಂಡು ಪಂಡೆ ಸೊ ಯಾ ಪಂಡೆ ಬುರ್ಚಿ ಮಲ್ಲಿಜಿ ಬಲ್ಲೆ ಐತೆ ನೊಂಜಿ ಬುಡ್ದು ಬಲ್ಲೆ ಎಂದು ಪಂಡೇರು ಅಂಚ ಅಮ್ಮ ಬತ್ತೇರು ಎಂಗಲ್ ಪಿದಾಡ್ದನ ಪೊಪ್ಪ ಕಾರ್ಗ್ ಮುಲಾಂ ಪೂಜೆ ಒಂದು ಇತ್ತೇರು ಪೊಪ್ಪನ ಕಾರ್ಗ್ ಅಮ್ಮ ಪಂಡೇರು ಉಂತುಲಿ ಯಾನ್ ಬರ್ಪೆ ಯಾನೆ ಪೂಜುವೆರೆಗ್ ಯಾನ್ ಬೇಗ ಪೋದು ಬರ್ಪೆ ಪಂದು ಏನನ್ನು ಡ್ರಾಪ್ ಮಲ್ತದು ಅಲ್ಪರ್ದೊಂಜಿ ಎಣ್ಮ ಪತ್ತನಾಗ ಅಮ್ಮ ಪಿದಾಡ್ತೇರು ಏನ ಡ್ರಾಪ್ ಮಲ್ತದು ಉಳಾಯಿ ಬತ್ತದು ನೀರು ಕೊನರಿ ಅಲ್ಪ ನೀರು ತಿಕ್ಕೊಂಡು ನೀರು ಕೊನೋದು ಬಣ್ಣಾಗದಾದನ್ ಪಣ್ಣಾಗ ತೊಕ್ಕೋಟೆತ್ತನಾಗ ಅಮ್ಮ ಕರೆಕ್ಟ್ ರೂಟುಡ್ ಬರೋಂದಿತ್ತೇರು ಬಟ್ ಬರೋಂದು ಅಮ್ಮನ ಸೈಡ್ ಬರೋಂದುಲ್ಲೇರು ಒಂಜಿ ಕಾರ್ದೈ ವೈಟ್ ಕಲರ್ ಕಾರ್
ಎಂಚ ಬತ್ತೆ ದಾದ ಪಂದು ಗೊತ್ತಿಜ್ಜಿ ಅಮ್ಮನ ಹಾಕುದು ದುಂಪುದು ಉಂತಾದು ಬತ್ತೆ ಜತ್ತದು ಬತ್ತೆ ಜಸ್ಟ್ ತೂದು ಜನ ಸೇರುನ ತೂದು ಆಯ್ ಬಲ್ತದೆ ಅಲ್ಪರ್ದು ವಿಡಿಯೋ ರೆಕಾರ್ಡಿಂಗ್ ಇತ್ತಂಡು ದಾದ ಪಣ್ಣಾಗ ಬತ್ತದು ತೂದು ಬಲ್ತದೆ ವೈಟ್ ಕಲರ್ ಗಾಡಿ ಅಂಚದು ಅಮ್ಮಗ ದಾದ ಪಣ್ಣಾಗ ಈ ಶೋಲ್ಡರ್ ಕೈ ಕೊರ್ನೆ ಅಮ್ಮ ಅಡಿಗೆ ಪಣ್ಣಾಗ ಆ ಸೈಡ್ ಹಿಡ್ದು ಪಣ್ಣ ಅಮ್ಮ ಬೂರುನ ಅಡಿ ಅವೇ ಜಾಗ ಹಿಡಿ ಒಂಜಿ ರಿಕ್ಷಾಲ ಬರೋಂದಿತ್ತು ಆಯ್ ಪಾಪ ತೂದು ಅಂಚಿ ತಿರ್ಗಾಯ ರಪ್ಪ ಇಚ್ಚಿಂಡ ದಾದಂಡಲಿಂದ ಆತು ಅಂಚ ಅಮ್ಮ ಬೂರ್ದು ಮಸ್ತ್ ಜನ ಸೇಡ್ದಿರಲ್ಪ ಸೇಡ್ದು ಲಕ್ಕದು ಸೈಡ್ ಹಿಡ್ಕುಲ್ಲ ಪಂಡಿರ್ಗೆ ಹಾಸ್ಪಿಟಲ್ ಎತ್ತೊಂದು ಪೋಯ್ ಪಂಡ ದಾಯಕ ಪಣ್ಣ ಆಯ್ ಪೋತೆ ಸೀದಾ ಬುದ್ದು ದಿನ ಸೈಡ್ ಹಿಡ್ದು ಬರ್ತದು ಅಮ್ಮಗ್ ಹಾಕದು ದುಂಬು ಪೋದು ಉಂತದಿನ ಗಾಡಿ ಅಂಚ ಆಯ್ಗೆ ಉಂತಾದು ಅಲ್ಪ ಪಾತ್ ಹಿಡ್ದು ಪೋತೊಳ್ಳಿತನು ಬಟ್ ಆಯ್ ಪೋತಿಜೆ ಹಿಟ್ ಆ್ಯಂಡ್ ಡ್ರೈವ್ ಪಂದೆ ಪಣ್ಣೊಳ್ಳೆ ಆಯ್ನ ದಾದ ಪಣ್ಣಾಗ ಹಾಕದು ಆಯ್ ದುಂಬು ಉಂತದು ಬತ್ತದ ದಾಲ ಕೇಂಡಿಸಿ ದಾದ ವಿಷಯ ಪಂದು ತೂಯಿ ಜನ ಸೇರುನ ತೂತು ರಪ್ಪ ಬಲ್ತೈತೆ ಸೊ ಹಿಟ್ ಆ್ಯಂಡ್ ಡ್ರೈವೇ ಹಾಪುನು ಅಂಚದು ಅಲ್ಪಡ್ದು ಸೈಡ್ ಹಿಡ್ ಕುಲ್ಲಮ್ಮನು ಕುಲ್ಲದನಾಗ ಪಂಡೀರು ಇಂಚ ಅಮ್ಮ ಹಾಸ್ಪಿಟಲ್ ಎತ್ತೊಂದು ಪೋಪ ಪಂಡು ಬಟ್ ಅಮ್ಮ ಪಂಡೀರು ಬುರ್ಚಿ ಎನ್ನ ಹಸ್ಬೆಂಡ್ ಕಾಲ್ ಮನ್ಪುಲೆಂದು ಸೊ ಐಟ್ ಹಸ್ಬೆಂಡ್ ಕಾಲ್ ಪಪ್ಪ ಕಾಲ್ ಮಂತಿರ್ಗೆ ಕಾಲ್ ಮಂದನಾಗ ಪಪ್ಪ ದಿತ್ತಿರತ್ತೆ ಅಮ್ಮನ ಕಾಲ್ ಆಯ್ತು ಅಮ್ಮನ ಇಟ್ಟೆ ಮಲ್ತೀನಿ ಕಾಲ್ ದಿದ್ದನಾಗ ಇಂಚು ಆತನ ಪಂಡು ಪೊಪ್ಪ ಪಾಡ್ದಿನ ಡ್ರೆಸ್ ಡೇ ಬಲ್ತಿದ್ದೀರಿ ಮುಲ್ಪ ಡೋರ್ಲ ಪಾಡ್ದಿಜ್ಜೇರಿ ಇಲ್ಲದ ಡೋರ್ ಇಜ್ಜಿ ಗೇಟ್ ಇಜ್ಜಿ ದಾಲ ಪಾಡ್ದಿಜ್ಜೇರಿ ಆಮೇಲೆ ಇಲ್ಲದ ಅಕ್ಕ ಬರ್ತದೆ ಗೇಟ್ ಒಂಚು ಲಾಕ್ ಮಂತದ್ದು ಅಂಚಿಪೋಯ್ ದಾದ ವಿಷಯ ಬಂದಲ್ಲ ಪಂಡಿಜಂಡಿಗೆ ಪಪ್ಪ ಅಂಚಿ ಎಂಕ್ ಕಾಲ್ ಬತ್ತಿತ್ತು ಮಿಸ್ ಕಾಲ್ ಯಾನು ಅಲ್ಪ ಸೆಂಟರ್ ಇತ್ತೆ ಕ್ಲಾಸ್ ಮಂತೊಂದು ಇತ್ತೆ ಕ್ಲಾಸ್ ಆದ ಯಾನು ಒಂಜಿ ಎನ್ಮ ಮುಕ್ಕಲು 1 ಗಂಟೆ ಆತನ ದಾನ ಉಲಾಯ್ ಫೋನ್ ತೂಯಾರಂದು ಕ್ಯಾಬಿನ್ ಬರ್ತದೆ ಫೋನ್ ತೂಪ ಪಪ್ಪನ ಮಿಸ್ ಕಾಲ್ ಇತ್ತಂಡು ಆ್ಯಂಡ್ ಏನೊಂದು ಅತ್ತಿಗೆನ ಮೆಸೇಜ್ಲ ಇತ್ತು ಅಮ್ಮ ಇಂಚೂರ್ಲೇರು ಬಂದು ಸೊ ಇಂಕ್ ಚೂರು ಕನ್ಫ್ಯೂಷನ್ ಆನ್ ಅಮ್ಮಗೆ ದಾದ ಆತಂಡು ಅಮ್ಮಗೆ ದಾಲ ಆತಿಜತ ಸೊ ಯಾನ್ಕಂಡು ಏರ್ನ ಅಮ್ಮಗೆ ಕೇಂಡೆ ಸೊ ಅವ್ರನ್ನ ಬೊಕ್ಕ ರಿಪ್ಲೈನೇ ಇಜ್ಜಂಡು ಇಂಕ ಬೊಕ್ಕ ಪೋಡಿಗಂಡು ಪಪ್ಪನಲ್ಲ ಮೆಸೇಜ್ ಇತ್ತಂಡು ಬೆರ್ನಲ್ಲ ಪಪ್ಪನಲ್ಲ ಕಾಲ್ ಇತ್ತಂಡು ಬೆರ್ನಲ್ಲ ಸೊ ಪಪ್ಪ ಕಾಲ್ ಮಂತೆ ಪಪ್ಪ ದಾದ ವಿಷಯ ಓಲ್ಲಾರು ಇಜ್ಜಾನ ಔಟ್ಸೈಡ್ ಬೊಕ್ಕ ಕಾಲ್ ಮನ್ಪ ಪಂಡಿಜರಂಡ ಕಾಲ್ ಕಟ್ ಮಂತೆ ಔಟ್ಸೈಡ್ ಬಟ್ ಎಂಕಕ್ಕೆ ದಾದನ ಒಂಜಿ ಮನ ಸಮಾಧಾನ ಇಜ್ಜಿ ಸೊ ಅಮ್ಮ ಕಾಲ್ ಮಂತೆ ಅಮ್ಮ ಕಾಲ್ ಮನ್ಪನಾಗನೆ ಪಪ್ಪನೇ ದಿತ್ತೀನಿ ಕಾಲ್ ಅಂಚ ಪಂಡ ದಾದ ವಿಷಯ ದಾನೆ ಕಾಲ್ ಅಮ್ಮಡ ಕೂರ್ಲೆ ಇಜ್ಜಿ ದಾಲಿಜ್ಜಿಂದೆ ಪಂಡ ಅಮ್ಮಡ ಕೂರ್ಲೆ ಪಂಡೆ ಅಂಚ ಅಮ್ಮಡ ಕೂರ್ದಾನೆ ಪಾತಿರಿಯರ ಅಮ್ಮ ಪಂಡಿನಿಂಚ ಆಕ್ಸಿಡೆಂಟ್ ಆತಂಡು ಹಾಸ್ಪಿಟಲ್ ಡುಲ್ಲ ಸೊ ಎಂಕ್ ದಾದ ಮನ್ಪುಡುಂದ ಐಜ್ ಅಲ್ಪಡ್ದು ಅಕ್ಕಗೆ ವಿಷಯನೇ ಗೊತ್ತಿಜ್ಜಾನು ಎಂಕಲ ವಿಷಯ ಗೊತ್ತಾತು ಅಂದಿಜ್ಜಿಂಡ ಸೊ ದಾದ ಮಲ್ ತಲ್ಪಡ್ದು ಎನ್ನ ಮ್ಯಾನೇಜರ್ಲ ಬತ್ತಿಚ್ಚಾಂಡು ಅರೆ ಕಾಲ್ ಮಲ್ತೆ ಪಿಕ್ ಮನ್ಪುನ ತೋಜು ಸೊ ಅಸಿಸ್ಟೆಂಟ್ ಮ್ಯಾನೇಜರ್ಡ ಪಂಡೆ ಯಾನ್ ಪಿದಡ್ ಇಂಚಿಂಚೆ ವಿಷಯ ಹೋಗಿ ಪಿದಡ್ ಬಂದು ಯಾನ್ ಸೀದ ಅಲ್ಪಡ್ದು ಬಲ್ತೋ ಬತ್ತೆ ತೊಕ್ಕೊಟ್ಟಿತ್ತನಾಗ ಪಂಡೀರು ಎಂಕ್ಲು ಉಳ್ಳಾಲಡುಲ್ಲ ಪೊಲೀಸ್ ಸ್ಟೇಷನ್ ಮತ್ತು ಪೋಯರುಂಡು ಈ ಇಲ್ಲ ಪೋಂದು ಪಂಡೀರು ಸೊ ಎಂಕ್ ದಾದ ಮನ್ಪುಡು ಅಡೆ ಪೋಡ ಇಲ್ಲ ಪೋಡ ದಾದ ಬಂದು ಗೊತ್ತು ಬೊಕ್ಕ ಪಂಡೀರು ಅಲ್ಪರ್ದು ಸಹಾರಲ್ಲಿ ತೊಂದು ಬರ್ಪ ಅಂದು ಸೊ ದಾದ ಅನ್ಪಣ್ಣಾಗ ಯಾಂದದ ಮಂದಿ ಇಲ್ಲ ಬತ್ತೆ ತುನಾಗ ಅಮ್ಮ ಕೂಡ ಕಾಲ್ ಮಾಡ್ತದ್ದು ಪನ್ಪುನು ಅಲ್ಪ ನೀರು ಬರೊಂದುಂಡು ನೀರೊಂಜಿ ತೂಲ ಅವ ಡ್ರಮ್ ಅಮ್ಮ ಹುಷಾರಿಜ್ಜ ಅಂದು ಉಳ್ಳೇರು ನೀರು ಡ್ರಮ್ ದಾದ ಆತನ ಪಣ್ಣಾಗ ದಾದ ಆತನ ಪಂಡೆ ಪಂಡಿಜ್ಜಿ ಹಿಂಗೆ ತೂವಂದೆ ದಾದ ಪಂದಲ ಮನ ಪೆರಾಯ್ಚು ಸೊ ಕೊಂತೆ ಬರ್ಸನ ಸಹಾರ ಹಾಸ್ಪಿಟಲ್ ಬದ್ದಾನಾಗ ಕಾಲ್ ಮಂತ್ ಪಂಡೇರು ಸಹಾರಾಗ ಎತ್ತದ ಬಂದು ಯಾ ಪಂಡಿಜ್ಜಿ ಬರ್ಪೆ ಸೊ ಡ್ರೆಸ್ ಯೂನಿಫಾರ್ಮ್ ದೆತ್ತದು ಬೇತೆ ಕಲರ್ ಡ್ರೆಸ್ ಪಾಡ್ದು ಸಾರಿ ಕಲರ್ ಡ್ರೆಸ್ ಪಾಡ್ದು ಮುಳ್ಪರ್ದು ಪಿದಾಡಿ ನಡ್ತೋಂದೆ ಬಲ್ತೋಂದೆ ಪೋಯ್ನಿ ಪೋದು ತಕ್ಕೊಟ್ಟು ಸಹಾರಾಡು ಅಲ್ಪ ಇತ್ತೇರು ಎಕ್ಸ್ರೇ ರೂಮ್ ಇತ್ತೇರು ಸೊ ಯಾನ್ ಪಿದೈಡು ನಡು ಪೋಯ್ತು ನಾ ಚಪ್ಪಲ್ ತೋಜನ್ ಪಿದೈಡು ಸೊ ಅಲ್ಪನೆ ಕುಲ್ಯ ಅಪ್ಪಗ ಪಪ್ಪ ಬತ್ತೇರು ಪಪ್ಪ ಬತ್ತದಾನಾಗ ಪಪ್ಪಡ ಕೇಂಡೆ ದಾದ ವಿಷಯ ದಾದ ಪಂಡೇರು ಇಜ್ಜು ಉಲಾಯ್ಡು ಹೆಂಗೆ ಪೂಲಿಯ ಕೇಂಡ ಅವು ಎಕ್ಸ್ರೇ ರೂಮ್ ಪಂಡೇರು ಸೊ ಯಾನ್ ಪೋನಾಗ ಕೈ ಮಿತ್ತದೇರು ಪೇರ ಡ್ರೆಸ್ ಪಾಡ್ರೆ ಪೂಜಾಮ ಸೊ ಎಂಚಲ ಡ್ರೆಸ್ ಪಾಡ್ದು ಪಿದೈಲೆ ತಂದು ಮತ್ತೆ ಕೈ ಇಂಚನೆ ಪತ್ತೊಂದಿರು ಇಂದು ಮೂಲು ಈ ಸೈಡ್ ಇಂದು ನಮ್ಮ ರೈಟ್ ಸೈಡ್ ಮುಳ್ಳು ಇಂಚ ಮಿತ್ತು ಬೈದು ಇತ್ತು ಮೊಳ್ಳು ದಪ್ಪ ಪಣ ಮಿತ್ತಿಗೆ ಬೈದು ಅಂಚ ಅವು ಎಕ್ಸ್ರೇ ರಿಪೋರ್ಟ್ ತೋಜಾಡತ್ತೆ ಉಲಾಯ್ಡು ಎಕ್ಸ್ರೇ ರಿಪೋರ್ಟ್ ಉಲಾಯಿ ತೋಜಾರೆ ಪೋನಾಗ ಅಲ್ಪ ಡಾಕ್ಟರ್ ಪಂಡೀರಿಗೆ ತೋಜದನ ಪಂಡೀರಿಗೆ ಆಪ್ರೇಷನ್ ಆವಡು ಐನಿಕೇಂದು ಎನ್ನ ಪಪ್ಪ ಬುಳಿ ತೊಗೊಂಡು ಪಿದೈ ಬತ್ತೇರು ಸೊ ಎಂಕ್ ದಾದ ವಿಷಯ ಸೊ ಎಂಕೇಂದು ದಾದ ಅಂಡು ಪಪ್ಪ ದಾದ ಅನ್ಪನ್ ಅಮ್ಮ ದಾದ ವಿಷಯ ಅಂದು ಕೇಂಡೇನು ಎಂಚಿನ ವಿಷಯ ದಾದ ಪಂಡೇರು ದಾಲಿಜ್ಜಿ ಬಂದು ಬುಲ್ತೋಂದಿರ್ಲಿ ಹಿಂಗೆ ಬೊಕ್ಕಲ ಪುಡಿಗೆ ದಾದ ಪಂಡೇರು ಬೊಕ್ಕ ಪಂಡೇರು ಆಪ್ರೇಷನ್ ಆವಡಿಗೆ ಅಂಚಿ ಬಂದು ಬುಲ್ತೋಂದು ಸೊ ಇಂಕ್ ಮಂಡಿ ಚಂದ ಮರಿ ಎಲ್ಲ ಬಲ್ತೋಂದು ಪೋತೀನಿ ಅಂತ ಸೊ ಅಂಚ ಉಲಾಯಿ ಪೋತುನಾಗ ಬೆಡ್ ಜೆಪ್ಪದೆ ರಮ್ಮನ್
ಕುಡೊಂಜಿ ಡಾಕ್ಟರ್ ಬತ್ತು ತೂವೋಡಾತೆ ಅಂಚ ಆರು ಜೆತ್ತದಿತ್ತೇರು ಜೆತ್ತನಾಗ ಒಂತೆ ಕೊಡ್ತಾನಾಗ ಪೊಪ್ಪದಾದ ಮಂತೇರು ಯಾ ಪಂಡೆ ಅಕ್ಕ ಕಾಲ್ ಮಂತ್ ಪನ್ಪೆ ಬೊಕ್ಕ ವಿಷಯ ಗೊತ್ತಾಂಡು ಬಾ ಅಕ್ಕ ಕಾಲ್ ಮಂತ್ ಆಲ್ ಫುಲ್ ಟೆನ್ಷನ್ ಆಯ್ರು ಪ್ಯಾನಿಕ್ ಆಲ್ ದಾದಾನ್ ಪಂದು ಬೊಕ್ಕ ಸಮಾಧಾನ ಪಂಡಿಂಚಿ ದಾಳಿಚ್ಚಿ ಒಂಚೂರು ತಾಗದಿನಿ ಅಂಚ ಪಂದು ಬೊಕ್ಕ ಹಿಡ್ದ ಅವ್ವಾಯಿ ಬೊಕ್ಕ ಒಂತೆ ಕೊಡ್ತಾನ ಚಿಕ್ಕಮ್ಮ ಕಾಲ್ ಮಾಡ್ಕೊಂಡು ಚಿಕ್ಕಮ್ಮ ಬುಲ್ತೊಂದುಲ್ಲೇರು ಅಲ್ಪ ಚಿಕ್ಕಮ್ಮ ಪಂಡೆ ಉಂಟು ಬರೋಂದುಲ್ಲೆ ಪಂಡ ಅಕ್ಲಿಗೆ ಮತ್ತೆ ವಿಷಯ ಗೊತ್ತಾಗ್ತಿತ್ತು ಆಲ್ರೆಡಿ ಸೊ ಅಕ್ಕಲು ಬೇಗ ಬುಲ್ತೊಂದು ಬರೋಂದುಲ್ಲೇರು ದೊಡ್ಡಮ್ಮಲ ಬುಲ್ತೊಂದು ಯಾನು ಚಿಕ್ಕಮ್ಮಡ ಕಾಲ್ಡ್ ಬತ್ತಿರ್ದು ಪಿದೈ ಬರ್ಪೆ ದೊಡ್ಡಮ್ಮ ಬುಲ್ತೊಂದು ಬರೋಂದುಲ್ಲೇರು ಬಲ್ತೊಂದು ಸೊ ದೊಡ್ಡಮ್ಮ ಮಾತ ಬತ್ತೇರು ತೂಯೇರು ಚಿಕ್ಕಮ್ಮ ಬತ್ತೇರು ಚಿಕ್ಕಮ್ಮಲ ಬುಲ್ತೊಂದಿತ್ತೇರು ಬೊಕ್ಕ ಕುಡೊಂಜಿ ಮೇನ್ ಡಾಕ್ಟರ್ ಬತ್ತೇರು ಆರು ಬತ್ತದು 2 ಇಯರ್ ಚೆಕ್ ಮಲ್ಪಂಡೇರು ಒಂಜಿ ಆಪ್ರೇಷನ್ ಅವ್ರು 2 ಆಪ್ಷನ್ ಉಂಟು ಒಂಜಿ ಆಪ್ರೇಷನ್ ಚಿನ್ನ ಬ್ಯಾಕ್ ಪಾಡೋಡು ಸೊ ಅಲ್ಪ ದೊಡ್ಡಮ್ಮ ಮಾತಕ್ಕೆಲ್ಲ ಪಂಡೇರು ಆಪ್ರೇಷನ್ ಬೊರ್ಚಿತ್ತೆ ಬ್ಯಾಗ್ ಪಾಡ್ಗ ತೂಕ ದಾದಾಪು ನೈಟ್ ಕಮ್ಮಿ ಅಂಡ್ ಎಡ್ಡೆ ಆತ ಸೊ ಇತ್ತೆ ಬ್ಯಾಗ್ ಪಾಡ್ದೀನಿ ಈ ಟೈಪ್ದ ಇಂಚಿನ ಬ್ಯಾಗ್ ಅವು 6 ವೀಕ್ ದಿಯರ ಪಂದಿತ್ತೇರು ಸೊ 6 ವೀಕ್ ಎಲ್ಲಂಜಿಗೆ ಕಂಪ್ಲೀಟ್ ಆಪುಂಡು ಸೊ ಮಲ್ಲಿಜಿ ಮುರಣಿ ಒಂಜಿ 3 ವೀಕ್ಸ್ ಅನ್ನಾಗ ಪೋದಿತ್ತ ಕುಡೋರ ಟೆಸ್ಟ್ ಇತ್ತು ಲಾಸ್ಟ್ ಫೆಬ್ರವರಿ 10ಕ್ಕೆ ಕುಡೋರ ಟೆಸ್ಟ್ ಇತ್ತುಂಡು ಸೊ ಅಪ್ಪ ಪೋನಾಗ ಪಂಡೇರು ಓಕೆ ನಾರ್ಮಲ್ ಆತನು ಪಂಡ ದುಂಬುಡ್ದು ಅವು ಮಸ್ತ್ ಎತ್ತರ ಇತ್ತು ನಾವು ಒಂದು ತಿರ್ತು ಬೈದಂಡು ಇತ್ತೆ ಪೇಯ್ನ್ ಅಂಚೆ ಇಜ್ಜಿ ಪೇಯ್ನ್ ಉಂಡೈತೆ ಇಜ್ಜಿ ಪೇಯ್ನ್ ಫುಲ್ ಕಡಿಮೆ ಆತನಿತ್ತೆ ಅಚ್ಚದು ಆಂಡಲ ಬೊಕ್ಕಲ ರೆಸ್ಟ್ ಮನ್ ಪೋಡಾಪುಂಡು ದಯಪಂಡಂಗೆ ನಮಿತ್ತೆ ದುಂಬೆ ಅಕಲ್ ಪನ್ಪುನ ದುಂಬೆ ನಮ್ಮ ಒಟ್ರಸ್ ಬೇಲೆ ಮನ್ ಪರ್ಪುಂಡು ಕೂಡಲ ಜೋರು ಆಪುಂಡು ಅಂಚಾದು ಇತ್ತು ಓಕೆ ಮಲ್ಲಿಜ್ಜಿ ಒಳ್ಳೆ ಇತ್ತೆ ನೆಕ್ಸ್ಟ್ ಎಲ್ಲ ತೆಲಂಜಿ ಮಂಗಳವಾರ ಕೂಡ ಪೋಯಾರುಂಡು ಪೋದು ದಾದ ಪನ್ಪೇರು ಎಕ್ಸರ ದೆತ್ತದನಗ ನಾರ್ಮಲ್ ಇತ್ತನ ಬ್ಯಾಗ್ ದೆಪ್ಪಾವೇರು ಅಂಚ ಸೊ ಮಾತಕ್ಕೆಲ್ಲ ಬ್ಲೆಸ್ ಮನ್ಪ್ಲೆ ಹುಷಾರಾವಡ್ ಬಂದು ಬೇಗ ಅಂಚಿನ ಮಾತ ವಿಷಯ ಬೊಕ್ಕ ಹಿಡ್ದು ಬೊಕ್ಕ ಆನಿಯೇ ಆ ಬ್ಯಾಗ್ ಮಾತ ಪಾಡಿರ್ ಇಲ್ಲ ಡಿಸ್ಚಾರ್ಜ್ ಹಿಡ್ದೊಕ್ಕ 2-3 ವೀಕ್ಸ್ ಯಾನ್ ರಜೆ ಜತಿತ್ತೆ ಹಿಡ್ದು ಬೊಕ್ಕ ಇಂಕ್ ರಜೆ ಕೊರ್ಜೇರು ಜಾಸ್ತಿ ಬೊಕ್ಕ ಅಲ್ಪಡ್ದು ಬೇಲೆ ಪೋಂದು ಬರೋಂದು ಕಾಂಟೆ ಪೋಂಡು ಬಯ್ಯ ಬರೋಂದು ಇತ್ತೆ ಅಪ್ಪನಾಗ ಚೂರು ಹೆವಿ ಬೇಲೆತನು ಇತ್ತೆ ಚೂರು ಅಮ್ಮನೆ ಚಾ ಅಂಚ ಅಮ್ಮನೆ ದೀಪೇರು ಬೊಕ್ಕ ಬಯ್ಯ ಬತ್ತದ ಕುಂಟು ವಾಶ್ ಮಂತು ಇತ್ತೆ ಅವರವ್ರ ಅಮ್ಮನೆ ಯಾನ್ಲೆ ಪಂಡ ಬತ್ತದ ಟಯರ್ಡ್ ಆದ ಪಂಡ ಅಮ್ಮನೆ ಕುಂಟು ಇದು ಮಂತದ್ದು ಜಸ್ಟ್ ಸರ್ಪುಡು ಪಾಡ್ದು ಮಂತು ದೀದು ವಾಶ್ ಮಂತದ್ದು ಪಾಡುವೇರು ಅಮ್ಮನೆ ಇದನ್ನ ವಾಷಿಂಗ್ ಮಿಷಿನ್ ಪಾಡ್ದು ದೆಕ್ವೇರು ಅಂಚಾದು ಮಸ್ತ್ ಜನಕ್ಕೆ ಎಣ್ಣೆಗೆ ಹೆಂಗೆ ರಿಪ್ಲೈ ಕೊರ್ರೆ ನಾ ಒಂದು ಇಜ್ಜಾನೆ ದಯಪಂಡ ಮಸ್ತ್ ಜನ ಗೊತ್ತಿಜ್ಜಾನೆ ಸ್ಟೇಟಸ್ ಪಾಡ್ನ ಬೊಕ್ಕ ಗೊತ್ತಾನೆ ಮಸ್ತ್ ಜನ ಪಣೆಗಳು ಇಂಚ ಫೋಟೋ ತೆತ್ತು ಸೆಲ್ಫಿ ತೆತ್ತು ಮತ್ತು ಪಾಡ್ನಾಗ ಮತ್ತು ಗೊತ್ತಾನೆ ದಾದಾಯಿ ನಮಗೆ ಬೊಕ್ಕ ಬೊಪ್ಪ ಪೋನ ಟೈಮ್ ಅನ್ನು ಫೋಟೋ ಪಡ್ದಿತ್ತೆ ಸೊ ಅವು ತೂದಲ ಮಸ್ತ್ ಜನ ಪಂಡೇರು ಅಂಚಾತು ಸೊ ಇಂದು ಎನ್ನ ಇನಿತ ವ್ಲಾಗ್ ಅಂಡು ಸಂಡೇ ಐನೇಟ್ ಇನ್ನು ವ್ಲಾಗ್ ಮಲ್ತಿಜ್ಜಿ ನಿಂಗೆ ವ್ಲಾಗ್ ಮಲ್ಪರು ಪುರ್ಸೋತೆ ಇಜ್ಜಾನೆ ಅಂಚಾದ ನಾನೈತೆ ಬಯ್ಯ ದೂರ ಪೋಪುಂಡು ಬಂದು ತೂವೋಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಬೇಗನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಥ್ಯಾಂಕ್ ಯು.